Hi friends, welcome back to my channel. ಇತ್ತೊಂಜಿ ರಡ್ಡ್ ಮೂಜಿ ದಿನೊರ್ದಿಂಚ ದಿನೋಲ ಬಯ್ಯಡೆ ವ್ಲಾಗ್ ಮನ್ಪುನಂಚಿನ ಸಂದರ್ಭ ಬರೊಂದುಂಡು. ಇತ್ತೆತ್ತುಲೆ ಎನ್ನ ವ್ಲಾಗ್ ಅಪ್ಲೋಡ್ ಆದಿ ಅಂತ ಇತ್ತು ಬತ್ತಿನ ಹತ್ರ ಆ ಸೈಡ್ ತೆಡಿಲ್ ಬರೋಂದಿತ್ತುಂಡು, ಆ ಸೈಡ್ ತೆಡಿಲ್ ಬರೋಂದಿತ್ತುಂಡು. ಸಡನ್ ಗಾಳಿ ಬರ್ಸ ತೆಡಿಲಂಡಲ ಮೆಲ್ಲ ಉಂಡು, ಮೆಲ್ಲ ಎತ್ತುಂಡು ಮಲ್ಲೆಜಲ್ಲಿ ನನ್ನಿತ್ತೆ ಜೋರು ಜೋರು ಆಂಡ ಬೊಕ ರಾತ್ರಿ 11 ಗಂಟೆ ತೆಡಿಲ್ ಉಂತುಜಿ. ಒಂಜಿ 5 ನಿಮಿಷದ ಬರ್ಸ ತಂಪ ಒಂದುಂಡು, ಚೌಲಿ ಗಾಳಿ ಬೀಚೊಂದುಂಡು. ತಾರೆದ ಪುರ ಕಜೋಬುನಿ ಇಡೀ ಸಿಟೌಟ್ಗು ಜಾಲುಗು ಗಾಳಿ ಭಯಂಕರ ಇತ್ತು. ಒರಾನೆ ಗಾಳಿ ಬರ ಸ್ಟಾರ್ಟ್ ಆಯ್ನಿ. ಆ ಗಾಳಿ ಕರೆಂಟ್ಲ ಪೋಂಡು, ಜಿನ್ನ ಕರೆಂಟ್ ಪಕ್ಕ ಪೋಪುಜಿ, ದಾದನ ಗಾಳಿಗೆ ದಾಲ ಆಂಡ ದಾದನ ಪೋಂಡು ಕರೆಂಟ್. 10:30 ಗಂಟೆ ಆಂಡ್. ಎಂಕ್ಲ ಫ್ಯಾಮಿಲಿ ದಕ್ಕುಲು ನಾಸಿಕ್ಡ್ದ್ ಬರೋಂದುಲ್ಲೇರ್, ಅಂಚ ಮೇ ರೈಲ್ವೆ ಸ್ಟೇಷನ್ಗೆ ಪೋಂದುಲ್ಲೇರ್ ಅಕ್ಲೆಲ್ಲ ತೊಂಬರಿಯರೆ. ಅಕುಲು ಇತ್ತೆ ಉಡುಪಿ ಕಡತೆರಿಗೆ, ಅಕುಲು ಪಡೀಲ್ ಜಂಕ್ಷನ್ಗೆ ಬನ್ನಾಗ ಮೇರ್ಲ ರೀಚ್ ಆಬೇರು. ಸೂಪ್ರದಲ್ಪ ಹೊಸತ್ ಬ್ರಿಡ್ಜ್ ಆದಲ್ಪ ಬೇಗ ಪೋರೆ ಆಪುಂಡು. ಪಪ್ಪನ ಮೊಬೈಲ್ ಕಂತ ಕೊರಿಯಾನ ವರ್ಷ ಹಾಂ ಕನಪೀರ್ ಒಂಜಿ ವರ್ಷ ಗೀತ ಚಲಿಯೇ ಅನ್ನದು ಒಂಜಿ ವರ್ಷ ಗಾತ ಚಲಿಯ ಚಿನ್ನ ಒಂಜಿ ವರ್ಷ ಗೀತ ತಂಪಾಣದ ಬನಿಗೆ ನೋಡ ಮುಸುಂಟು ನೋಡ ಒಬ್ಬಿಕ್ಕೆ ಮನಸ್ಸುಂಟು. ಪಪ್ಪ ಕಾರ್ ಸ್ಟಾರ್ಟ್ ಮಂತಿನ ಈ ಜನ ಪಿದಾಡಂಡು. ಹೇ ಭಾರಿ ಖುಷಿ, ಟಿ ಶರ್ಟ್ ಚೇಂಜ್ ಮಂತದ್ ಪೋಂದುಲ್ಲೆ. Hi friends, good morning, welcome back to my channel. Welcome back ಕೋಡೆ ಬಯ್ಯಡೆ ಬಂತೆ ಬರ್ಸ ಬಂದಾಗ ಇತ್ತೆ ಕಾಣೆ ಕಾಣೆ ಹೊರ್ಮರೆ ಕರೀಣ ಹೊರ್ಮ ನಲ್ಪಾಂಡು ದೇವಸ್ಥಾನ ಪೋಂದುಲ್ಲ. ಕೋಡೆ ರಾತ್ರಿ ಮುಂಬೈದಕ್ಲು ಬತ್ತಾರೆ ತಕ್ಲು 1 ಗಂಟೆ ಆತನ ಬನ್ನಾಗ. ಅಂಚ ಇನ್ನಿ ಮೇರೆ ನನ್ನ ಹಸ್ಬೆಂಡ್ ರಜೆ ಉಂಡು ಅಂಚ ಟೆಂಪಲ್ಸ್ಗೆ ಪೋಯಿಂದು ಪ್ಲ್ಯಾನ್ ಮಂತದ. ಅಂಚ ಪುರಾಲ್ ಕುಡುಪು ಕಟೀಲಿಗೆ ಪೋಯಿ ಪಂಡೇರು ಆಂಟಿ ಹೀಲ ಬಲ ಪಂಡೇರು. ಅಂಚ ಯಾನ್ಲ ವರ್ಷ ಪೋಂದುಲ್ಲ ಅಕ್ಲೊಟ್ಟಿಗೆ. ಅಂಚ ಪಿದಾಡ್ನಿ ರೊಪ್ಪ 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 ಕಾಣದವರತ್ತ ಬೇಲೆ ಅದು ಇತ್ತೆ ಪಿದಾಡ್ನಿ. ಮುಂದೆನ್ನ ಮುರಂದ ಪೊಳಲಿ ಜಾತ್ರೆದ ಇಯರಿಂಗ್ಸ್ ಮಸ್ತ್ ಇಷ್ಟ ಆಂಡ್ ಲೈಟ್ ವೇಟ್ ದಾಲ ಕೆಬಿಕ್ ಬಾರ ದಾಲ ಒಂದಿದೆ ಲೈಟ್ ವೇಟ್ ಅದು ಶೋಕ್ ಉಂಟು ಇಷ್ಟ ಆಂಡ್ ಎಂಕ್. ಅಕ್ಕನ ಚೊರ ಒಂದುಂಡು ಪಪ್ಪನಲ್ಲ ಮಗನಲ್ಲ ಪಿದಾಡ್ಗನ ಪಿದಾಡ್ಗನ ಪಿದಾಡ್ಗನೆ ವರ್ಷ ಉಂತುಲೆ ಪಿದಾರ್ದಾದ ಪಿರ ಗೊಬ್ಬೊಂದುಲ್ಲೆ. ಇತ್ತೆ ಲೀಚು ಇತ್ತದುಂಡ ಬೈದ್ವಿ ಲೀಚು ಕೆದ್ದೆಲ್ಲು ಪೋತೆ ಕೋಡೆ. ಹಾಯ್ ಆಂಟಿ, ಹಾಯ್ ಅಕ್ಕಿ. ಎಂಕ್ಲು ಫಸ್ಟ್ಗೆ ಪೊಳಲಿಗೆ ಬತ್ತ ಪೊಳಲಿದ ರಥೋತ್ಸವದ ರಥನ ಪಿದೈಡೆ ಉಂಡು ಜಾತ್ರೆ. ಅದು ಒಂಜಿ ವಾರ ಒಂದು ಬತ್ತನತೆ ಒಂಜಿ ವಾರ ಆಂಡ್. ಐದಕ್ಕ ನೆಕ್ಸ್ಟ್ ಎಂಕ್ಲು ಕುಡುಪು ಬತ್ತ ಕುಡುಪುಡು ಇಂಚ ಪಲಿಪ್ಪುಜೆರ್ ಯಾನ್ ದಾನೇನಿ ಸ್ಪೆಷಲ್ ಬೊಂಡದಕುಲು ಬೊಕ ದೃಷ್ಟಿದ ಬೊಳ್ಳಿದ ಮತ್ತು ಪರಕೆ ಕೊರ್ಪುನ ಪೂರ ಇತ್ತುಂಡು. ಬೊಕ ಜನಲ ಮಸ್ತ್ ಇತ್ತೆರ್. ಬೊಕ ತೂನ ಗೊತ್ತಾಂಡ ಇನಿ ಪಂಚಮಿಂದ್. ಇಂಚ ಎಡ್ಡೆ ದಿನನೆ ಒಂಜಿ ಕುಡುಪು ಬತ್ತಿಲ ಕಾಂಡ್. ಅಂಚನೆ ದೇವೆರ್ನ ಪೂಜೆಲ ತಿಕ್ಕುಂಡು ಉಲಾಯಿರ್ದ್. ಇತ್ತೆ ಪಿದಾಯಿರ್ದ್ ದೇವೆರ್ನ ಬಲಿ ಆವೊಂದುಂಡು. ಎಂಕುಲು ಮುಲ್ಪ ಪೂಜೆ ಮಾತ ಬರೆಪಾದ್ ಮುಲ್ಪರ್ದ್ ಪಿದಾಡ್ನಿ. ನನ ಕಟೀಲುಗ್ ಪೋಪುನು ಎಂಕುಲು. ಕಟೀಲುಡ್ಲ ಇನಿ ಜಾತ್ರೆ ಲಾಸ್ಟ್ ಆರಡಗೆ ಅಲ್ಪಲ ರಶ್ ಇಪ್ಪು. ಈ ಸರ್ತಿ ಮುಲ್ಪ ದಾದನ ಕೆರೆಕ್ ಜಪ್ಪರೆಜ್ಜಿ ಬಲ್ಲು ಕಟ್ಟುದೆರ್. ಈ ಮೇಟ ಟ್ಯಾಪ್ದ ವ್ಯವಸ್ಥೆ ಮಂತುದೆರ್. ಅಲ್ಪನೆ ನಮ್ಮ ಕೈ ಕರ್ದೆಕ್ ನೀರು ತಳ್ತೊನೊಲಿ ಇಜಿನ ಕೆರೆಕ್ ಜಪ್ಪರೆ ಇತ್ತುನತೆ ದಾದಂದ್ ಗೊತ್ತುಜಿ ಬಲ್ಲು ಕಟ್ಟುದೆರ್ ಅಲ್ಪ. ಇಂಚ ಮುಲ್ಪರ್ದ್ ಪಿದರ್ದ್ ಕಟೀಲ್ ಇತ್ತೆ ರೀಚ್ ಆಯ. ಕಟೀಲುಡ್ ಅವೆ ಉಂತ ರಶ್ ಇಪ್ಪು ಮಧ್ಯಾಹ್ನ ಆಂಡ ರಶ್ ಇಪ್ಪುಂದು. ದೇವೆರ್ದ ಅಂಚಿನ ಮಲ್ಲ ರಶ್ ದಾಲ ಇಜ್ಜಂಡ್ ಎಂಕುಲು ಪೋನಗ. ಬೊಕ ಬೊಕ ರಶ್ ಆವೊಂದಿತ್ತುಂಡು. ಎಂಕುಲು ಮುಲ್ಪ 1 ಗಂಟೆಗ್ ರೀಚ್ ಆತ. ಇಂಚ ಮಸ್ತ್ ರಶ್ ತಿಕ್ಕಿಜಿ ಆರಾಮಡೆ ಉಲಾಯಿ ಪೋದು ದೇವೆರೆನ ತೂಯರೆ ತಿಕ್ಕುಂಡು. ಎಂಕುಲು ಇಂಚ ಬ್ಲಾಕ್ ಆಯಿನ ತೂದು ಎನ್ನೊಂದಿತ್ತ ನನ ಪಾರ್ಕಿಂಗ್ ಓಲ್ ತಿಕ್ಕುಂಡು ಅಲ್ಪ ನಡತ್ ಪೋಡದ ಅನ್ನಂದು. ಅತ್ತೆ ಇತ್ತದಾದೆ ಗೊಂಬೆ ಮಧ್ಯಾಹ್ನ. ನಮ್ಮ ಜೈದೋಲಿ ಇತ್ತಂಡ ಅದೆತ್ತದ ಕುಲ್ಲಿ ನಾನು ಅಲ್ಪ ಹೊರ ಕೊರ್ದು ಬುಡು. ಹಾ, ಐನು ಬಕ್ಕ ಕೂಕ ಅಮ್ಮ. ಹಾ, ಜುಲೈ ಹಿಡಿತೇನೆ. ಬೆಚ್ಚಾಡು ನಡಪರ ಒಂದಿಜ್ಜಂಡ್ ಮ್ಯಾಟ್ ಪಾಡ್ದೆ ರಾಂಡಲ ಕಾರು ಬೆಚ್ಚ ಒಂದಿತ್ತಂಡು. ಕಟೀಲ್ದ ಸುದೆಟ್ ನೀರು ಏಜಿತುಲೆ ಏತ್ ಡ್ರೈ ಆತುಂಡು. ಸುದೆ ಫುಲ್ಲು ನೀರು ಆಜಿದುಂಡು. ನನ ಇತ್ತೆ ಒಂಜಿ ವಾರದ ಬರ್ಸ ಬತ್ತುಂಡೆ ಫುಲ್ಲು ನೀರು ಜಿಂಜುಂಡು. ನೆಟ್ ಒಂತೆ ಜನ ಇತ್ತೆರ್ ಪೂಜೆ ಬರೆಪಾವೊಂದು ಅಲ್ಪ ಮಾತ. ಮುಲ್ಪ ಎಂಕುಲ್ಲ ಪೂಜೆ ಬರೆಪಾವೊಂದುಲ್ಲ. ಉಂದು ರಕ್ತೇಶ್ವರಿನ ಪೊಸತ್ ಗುಡಿ. ಮುರಣಿ ಮಾತ ತೂದಿಪ್ಪರ್ ನಿಕುಲು ಲೈವ್ ಡ್ ಮಾತ ಇತ್ತುಂಡಲ್ತ ಪ್ರೋಗ್ರಾಮ್ ದ. ದೇವೆರ್ನ ದರ್ಶನ ಮಾತ ಪೊರ್ಲುಡಾಂಡ್. ನನ ವನಸುಕು ಪೋಯಿ ಪಂದ್ ವನಸುದಲ್ಪ ಬತ್ತ. ಮುಲ್ಪಲದಾಲ ಅಂಚಿನ ಲೈನ್ ದಾಲ ಇಜ್ಜಾಂಡ್. ಆರಾಮ್ಸೆ ಜನ ಪೋವೊಂದು ಬರೊಂದಿತ್ತೆರ್. ಯಾನ್ ಎನ್ನೊಂತೆ ಲೈನ್ ಇಪ್ಪು ಮಲ್ಲ ಅಂದ್. ಅತ್ ಮಲ್ಲ ಲೈನ್ ದಾಲ ಇಜ್ಜಾಂಡ್. ಜನಕುಲು ಪೋವೊಂದು ಬರೊಂದು. ಆರಾಡದಾನಿ ರಾತ್ರಿಡ್ ತೇರುಂಡಿಗೆ ರಥೋತ್ಸವ. ಅಂಚ ಬಯ್ಯಡ್ ಜನ ರಶ್ ಆಪಿನಿಗೆ. ಒಂದಲ್ಲಿ ಹೊಸರತೆ ಹೊಸರ್ದಲ್ಲ ಅದೇಂಡಿ ರೋಡ್ ಮಂದಿರ ಸುದೆಟ್ಟು ಅದೇ. ಕಟೀಲ್ದಮ್ಮನ ಪ್ರಸಾದ ತಿಕ್ಕಣೆ ಎಂಕ್ಲೆಗ್. ಕಟೀಲು ಬತ್ತನ ವನಸ್ ಮನ್ ಪಂದೆ ಪೋಂಡ ಒಂಜಿ ಸನ್ ಸಮಾಧಾನ ಇಜ್ಜೆ. ವನಸ್ ಮಂತದೇ ಪೋಡು, ವನಸ್ ಮಂತುಂಡನೆ ಸಮಾಧಾನ ಒಂಜಿ. ಕಟೀಲುಡ್ ಎಲ್ಲೆ ಜಾಗಡ್ ಒಂಜಿ ಗಾರ್ಡನ್ ತುಲೆ. ಐಟ್ ಮಾತೆಟ್ ಒಂಜಿ ಪೂ ತುಲೆಗೆ ಏತ್ ಈ ಶೆಕೆಕ್ ಈ ದೊಂಬುಗ್ಲ. ಪಂಡ ನಿಕಲ ರಡ್ಡ್ ಮೂಜಿ ಟೈಮ್ ನೀರ್ ಬುಡೊಂದು ಪೂರ ಇಪ್ಪೆರ್. ಗುಲಾಬಿ ತುಲೆಗ್ ಒಂಜಿ ದೈ ನಿಲ್ಕೆ ಗುಲಾಬಿ ಆತುಂಡು. ಎನ್ನ ಕಣ್ಣ ಇಟ್ಟೆತ್ತುಂಡು ಅವು ದೈ ಎಂಡಲ ಉಂಡು ಕೆಂಪು ಗುಲಾಬಿದ. ಇತ್ ಪೂ ಆಪುಜಿ ಆಂಡ ಐಕ್ ಗೊಬ್ಬರ ಮಾತ ಇತ್ತೆ ಇತ್ತ ಪಾಡೇರ್. ಅಂಚ ದಾತ್ ಪೂ ಆತುಂಡು ಐಟ್. ವರ್ಷಗೊಂಜಿ ಆನೆ ತೂಯರೆಗೆ ಬತ್ತ ಇಡೆ ಆನೆ ತುಪಿನಡೆ. ಪರ್ನುಂಡೈಟ್. ಓ ಕೊರು ಕೊರುಂಬೆ ಪೋಂಬೆ. ಹಾ, ಬಲ. ಆಯನ ಬಾಲ ಬಾಲದ ಬತ್ತನ ಇತ್ತ ನಮ್ಮ. ಆ ಪೆತ್ತ ತುಲ. ಸಂಕ. ಆ? ಆಂಟಿ ಕಾಜಿ ದೀಯರೆ ಪೋಯೆರ್. ಅಂಚ ಮುಲ್ಪ ತಿರ್ತುರ್ದು ಒಂಜಿ ಶಾಪ್ ಇಪ್ಪುನು. ಮಿತ್ತ ಸೈಡ್ ಪೋಂಡ ಮಸ್ತ್ ಶಾಪ್ ಉಂಡು. ಮುಲ್ಪ ಒಂಜಿ ಶಾಪ್ ಇಪ್ಪುನು. ಅಂಚ ಇಡೆ ಬತ್ತ. ಉಂಡಿಗೆ ಆಂಟಿ. Glass day. ಇಂದು ಆಜಿ ಕೊರ್ಲ ನೆಟ್ ಆಜಿ ಕೊರ್ಲ. ಫ್ಯಾನ್ಸಿದ ಬರಿಟ್ಟೆ ಗೋಲಿ ಸೋಡಾ ಐಸ್ ಕ್ರೀಮ್ ಅಂಗಡಿ ಇತ್ತುಂಡು. ಅಂಚ ಗೋಲಿ ಸೋಡಾ ಪರ್ಕ ಪಂದ್ ಗೋಲಿ ಸೋಡಾ ಪರಿಯರೆ ಬತ್ತ. ಈ ಶೆಕೆಕ್ ಅಂದ್ ಗೋಲಿ ಸೋಡಾ ಬಾಯಿಗ್ ಬೂರ್ನಗ ಒಂಜಿ ಖುಷಿ ಆಪುಂಡು. ಅಯ್ಯೋ, ಸೋಡಾನೇ ಪರೊಂದಿಪ್ಪುಗ ವನಸೇ ಬೊರ್ಚಿಂದಾಪುಂಡು. ಖಾರ ಖಾರ, ಕೋಲ್ಡ್ ಕೋಲ್ಡ್. ಎನ್ನ ಫೇವ್ರೆಟ್ ಗೋಳಿ ಸೋಡಾ. ಎಂಕ್ ಕೋಲ್ಡ್ ಡ್ರಿಂಕ್ಸ್ ಇಷ್ಟ ಗೋಳಿ ಸೋಡನೆ. ಐರ್ದಕ್ಕ ಐಸ್ ಕ್ರೀಮ್ ದೆತೊಂದ. ನನ ಮುಲ್ಪರ್ದ್ ಪಿದಡ್ನು. ನನ ಸೀದ ಇಲ್ಲಡೆ. ಐಡಿಯಲ್ ದಕ್ಲೆನ ಮ್ಯಾಂಗೋ ಐಸ್ ಕ್ರೀಮ್ ಉಂಡತೆ, ಸೂಪರ್ ಟೇಸ್ಟ್. ಏರಾಂಡಲ ಟೇಸ್ಟ್ ಮಂತದ ಜಡೋರ ಟೇಸ್ಟ್ ಮನ್ಪ್ಲೆ, ಬಾರಿ ಟೇಸ್ಟ್. ಪೇಪರ್. ಕುಕ್ಕುತಿಲ್ಲ ಕಾಣೆ ಅಂದೆ ಆಂಟಿ, ಕುಕ್ಕುತಿಲ್ಲ ಕಾಣ ಸೆಕೆ ಕುಕ್ಕು. ದುಂಬೊಚ್ಚಿ ಮೇ. क्या बोल रहे? ದುಂಬೊಚ್ಚಿ ಪಕ್ಕ ನೀರು. फैमिली फंक्शन में वो- ಅಕ್ಕಿ ಅಡಿಗೆ ಪೊಡಿ ಪೊಡಿ. ವರ್ಷ. अरे, उसका पेपर है ना. ಕಾಟ್ಕುಕ್ಕುದ ಫ್ಲೇವರ್ ಅಂತ ಕಟೀಲ್ದ ಮಲ್ಲಿಗೆ. हाँ, वही तो. क्या करेंगे? ಕಟೀಲ್ದ ಮಲ್ಲಿಗೆ. अपना परिस्थिति. ಇಲ್ಲಿ ಮಸ್ತ್ ಚಿಕ್ಕನತೆ ಆಂಟಿ ಮಲ್ಲಿಗೆ. ಕೋಡ ಮಸ್ತ್ ಮಲ್ಲಿಗೆ ಬೈತು. ನಾನು ಕಟೀಲಿಗೆ ಬತ್ತಿನಕುಲು ಪಿರಪೋನಗೆ ಪಲ ಮುಲ್ಪ ಎಕ್ಕಾರ್ದ ಕೊಡಮಂತಾಯಿಗ್ ಕಾಣಿಕೆ ಪಾಡ್ದ್ ಗಂಧ ದೆತ್ತೊಂದೇ ಪೋಪುನು. ಅಂಚ ಎಂಕಲ್ನ ಅಮ್ಮೆರ್ ಪೋಯೆರ್ ಪರಕೆ ಪಾಡ್ದ್ ಗಂಧ ಕನಪೆ ಪಂದ್. ಮುಲ್ತ ನೇಮಲಂಚನೆ ತೂಯರೆ ಬಾರಿ ಪೊರ್ಲುಗೆ, ಸಾನ ಮಿತ್ತುರ್ದಿಪ್ಪುನು. ರಾತ್ರೆ ತೇರಿಗೆ, ಕೋಡೆ ಪಗೆಲ್ ತೇರಿಗೆ. ಕೈಕಂಬಡ್ ತಿನಿಯರೆ ದೆತ್ತೊಂಡ್ರೆ ಬತ್ತ. ಅಂಚನೆ ಆಕೆಗ್ ಪಪ್ಸ್ ತಿನರೆ ಆಸೆ ಆತನಿಗೆ. ಮುಂಬೈಡ್ ಪೂರ ಪಪ್ಸ್ ತಿಕ್ಕುಜಿ. ಅಂಚ ಪಪ್ಸ್ ದೆತ್ತೊಂಡ್ರೆ ಅಂದ್ ಬತ್ತ ಮುಲ್ಪ. ನೀರೆತ್ತವನ ಸ್ಟೈಲ್ ತುಲ್ಲೆ. ಪೂರ ಬೇಕರಿದ ಪ್ರಾಡಕ್ಟ್. ಏತ್ ನೀರ್ದ ಬಾಟ್ಲ್ ಮುಗಿಂಡ್ ಎಂಕ್ಲೆನ. ಶೆಕೆ ಆಪುಂಡು ಎಂಕ್ಲೆಗ್. ಬೊಂಬೈ ದಕ್ಲೆಗ್ ಊರ್ದ ಶೆಕೆ ತಡೆ ಪೂಜಿಗೆ. ಐಕ್ ಮಲ್ಲನೆ ತೊಂದಿ ಕಿನ್ನೆಡ ಹಾಪುಜಿ ಎಂಕ್ಲೆ. ಯಾವ್ಜಿಗೆ ಉಂಡು ಫಂಕ್ಷನ್. ಫಂಕ್ಷನ್. ಅಲ್ಲ ಉಲ್ಲ. ಇಂದ ಮೂಲು ಮೂಲಲ್ಲಿ ನೆಟಪೂರು. ಟೇಬಲ್ ಒಂಜಿ ನಂಬರ್. ಒಂಜಿ ನಂಬರ್ ಅರೆ ಟೇಬಲ್ ಕುಲ್ಲೆ. ನಾನು ಜೆತುದು ಜೆತೊಂದು ಉಂಡಿನಿ ಪಾಯಸ, ಲಡ್ಡು. ಲೀಚಾ, ಲೀಚಾ, ಹಾಯ್ ಗಾಯ್ಸ್. ಲೀಚಾ, ಹಾಯ್ ಗಾಯ್ಸ್. ಲೀಚಾ.